ಚಾರ್ಮುರಿ ನಮಗೆ ಚಾರ್ಮುರಿ ಹೋಯ್ ಗೊತ್ತದೆ ಫಸ್ಟ್ ನೀನ್ಗೆ ತೆತ್ತೊಂದರ್ಕ ಮಾಡ್ತಾ ಇದ್ದೆ ಹೇಳ್ಬೇಕಲ್ಲ ನೀವೇ ಎಲ್ಲ ಹೇಗಿದ್ದೀರಾ? ಟೊಮೆಟೊ ಹಣ್ಣು ಇಲ್ಲ ಇವತ್ತು. ಹೌದಾ? ಹೋಗಿ ಬರ್ತೇವೆ, ಆಚೆ ಹೋಗಿ ಬರ್ತೇವೆ. ದೊಂಬುಡು ಉಣ್ಗೊಂದಿಲ್ಲ. ದೊಂಬುಡು ಉಣ್ಗೊಂದಿಲ್ಲ. ಹತ್ತು ಕುಡ್ಲಾರ್ದಂತ ಕಮ್ಮಿ ಅಪ್ಪ. ಫುಲ್ಲು ಸಾಧಾರಣ ಒಂಜಿ ಕಿಲೋಮೀಟರ್ ಸಂತೆನೆ ಫುಲ್ ಇತ್ತಾಂಡಲ ಮಲ್ಲಿಜಿ ಬಯ್ಯನಾಗ ಇದು ಹಿಂದಿದೈಕಲು ಫುಲ್ ರಾಶಿ ಬುದ್ದಿಪ್ಪು ನಮ್ಮ ಸೊಪ್ಪು ಎಂಕ್ಲ ವರ್ಷ ಏಪಲ್ ಸೊಪ್ಪು ತೆತ್ತೋ ನಿಂಬೆರಡನೆ ಬರ್ತೇವೆ ಹೋಗಿ ಬರ್ತೇವೆ ಆಚೆ. ಟೊಮೆಟೊ ರಾಶಿ ಎನ್ನ ಮಾಮಿ ಎದುರುಡೆ ಅಂದ್ರೆ ಮೈತಿರಿ ಎನ್ನೊಟ್ಟಿಗೆ ನಿಲ್ಲಾಲು. ಹಾಂ ಎನ್ನಮಗೆ ಬ್ಯಾಟ್ ಆ್ಯಂಡ್ ಬಾಲ್ ಉಂಡೆ. ಹಾಂ ಎಷ್ಟು? ಹಾಂ 200. ಅದೇ ಯಾಕೆ 50 ಜಾಸ್ತಿ? ನಾನು 2 kg ತಗೊಂಡ್ರೆ ಕಮ್ಮಿ ಕೊಡಲ್ವಾ? ಒಳ್ಳೆ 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 ಮುಂಚಿಗೆ ಎಂಕ್ಲಿಟೇ ಬರ್ತೀನಿ ಬೇರ್ನೈತಡೆ ವರ್ಷ ಬರ ಬಂದಾಗ ಅಲ್ಲಿ ತಮಿಳ್ ಹಾಕ್ಲಕ್ಕ ಅಡ್ಡನ ಮಾಡೋಂದರು ತಿಳಿ ಅಲ್ಲಿ ನಟನ ಅವು ಹೊರಪು ಚೇರು ನಮಗೆ ಕೈ ಬಾಡುವೆ ಪೂರೈಕ್ಲ ತಿಕ್ಕಿನೇಕ್ ಬರ್ತೀನಿ ಮೂರು ಬಾಸೆಲ್ಲ ಪುಡ್ಸೋತಿಜ್ಜಿ ಸಂತೆ ಹೆಂಗ ನೆರ್ದು ಜೋರು ಪಾತಿರ್ದಿವ್ಜಿ ಪೂರ ಏನೇ ಹೂವೇರು ಮಾತ್ರ ಬಾಲ್ದಾದ ಮಲ್ತೊಂದು ಬರೋದಿಲ್ಲ ಅಲ್ಲೊಂದು ಅಯ್ಯೋ ಬಕ ಏರು ಜವಾನಿ ಇತ್ತಿಲ್ಲ ಹೆಂಗೆ ಎನರ್ಜಿ ಯೂಟ್ಯೂಬ್ ವಾಡ್ರಿ ದುಂಬು ಎಂಕ್ಲು ಮುಲ್ಪ ಇಪ್ಪುನಾಗ ಇಡಿಗೆ ಬರುವಂಥ ಸಾಮಾನ್ಯ ಸೂಪರ್ ಬಜಾರ್ ಎಂಕಲ್ಲ ಆರು ಅಲ್ಪ ಇಪ್ಪೇದೇರು ಇಂತೆ 3 ಬತ್ತುಲ್ಲೇರು ಸೇತನಾ ಒಂದು ಸೇತನಾ ಮನಿ ಬುಜಿ ಅಗ್ಲೇಂದಿಲ್ಲ ಕೊರ್ಲು ದೂಪೇರಿ ನೀನು ಅಂತಾಗ ಎಂಗ್ಲೇ ನೀನು ನಿಜ ವಿಡಿಯೋ ಇದ್ದೀನಿ ಉಂಡು ಅವು ಇಜ್ಜಿ ಐನಿದೆ ತುಂದಿದೆ ಪೂರಾ ಅದು ಲಾಸ್ಟ್ ಫೋನ್ ರಿಟರ್ನ್ ವಿಡಿಯೋ ಎಂಕಲ ಬರ್ಬೇಕತ್ತಲ್ಲ ಅದು ಜೋಡೆ ಅಂಚ ಅಂದು ಲೇಟ್ ಆತನು ಅಯ್ಯೋ ಕುಜಾಲ್ ಕೂರ ಎಂದು ಜೇತು ಲಕ್ಕಲ ಕೊಲ್ಲೇನು ಅಪ್ಪ ಅರೆ ನಿದ್ದೆ ಪಿತ್ತೆ
దొంబాకుంది ఇంట్లోకి దొంబాకుండా పోలే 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 చెప్పలే స్టాప్ అవుతుంది రమేష్ అన్న అత్తిని హాయ్ రవి అన్న హాయ్ హాయ్ ಡ್ರೈವಿಂಗ್ ದಾರ್ ಫುಲ್ ಬಿಜಿ ಇಲ್ಲೇರು ಅಂದ್ ಜಸ್ಟ್ ಮಿಸ್ ಅಪ್ಪ ರೋಡ್ ಎಡ್ಡೆಜ್ಜಿತ್ತೆ ಶೃಂಗೇರಿದಲ್ಲಿ ಬಂತು ದಾಲ ಹೆಜ್ಜಿ ಬ್ರೇಕ್ ಮಾಡಿ ಪುಣ್ಯಾತ್ಮೆ ಕೋಡಂತೆ ಸಂತೆದ ಮತ ವಿಡಿಯೋ ಅಂತ ಇದಕ್ಕೊಂದು ಕಂಟಿನ್ಯೂ ಎಂಕಲ್ಲ ಐಟೆ ಕಂಟಿನ್ಯೂ ಕೊಂಡು ಲಾಗ್ ಮುಗಿಪುಗ ಅಲ್ಪಪುರ ಮಲ್ಪೋಡು ನೆನ್ನಿನಿ ವಿಡಿಯೋ ಟೈಮೇ ಪಣ ಏಪ ಏಪ ಪೋಪಿನಿ ವರ್ಷಗೋರ ಪಾತೆರನೆ ಟೈಮ್ ಯಾವ್ದು ಕೂಡ ವಿಡಿಯೋ ಮಂತ ಕುಲ್ಲೆ ರಾಪುಂಡ ಚೊಕ್ ಎಂಚಿನ ಏನ್ ನಮಗೆ ಉಲ್ಟನೇ ಬಾತಿರ್ನು ಆ ಒಂದು ಮಗ ಅಂಚ ಪನಿಯರೆ ಏರೆಗೆ ದಾಲ ಏರೆ ಬರ್ಲಿ ಬಾಗದ ನಂದ ಅಂದ ಅಂದ ಅಂದ್ಯ ಫೋಟೋ ಅಂದನೆ ಥಿಂಕ್ ವಿಡಿಯೋ ಒಂಥರ ಶೋಕ್ ಮುಲ್ಪು ಬರ್ಸವಾರೋಡು ಅದೇ ಅಂಚಿಂಚಿ ಗುಡ್ಡೆ ತರ ಸೇವದಿ ಏರೆ ಟರ್ನ್ ಇಡ್ಡು ಏನ್ ನಮಗೆ ಚಂದ ಚಂದ ಈ ಕಾಡು ಬಣದಲ್ಲಿ ನಿನ್ನೆಂಟಿ ಯಾರ್ಲ ಅದು ಚಿನ್ನಂಬೆ ಕುರ್ತೇಲೆ ಮಾರಿಂಬಿ ಕುರ್ತೇಲೆ ಮಾರಿಂಬಿ ಐ ಸಾಂಗ್ ಪನ್ಪಿನಿ ಅದೇ ಬಾಬಾ ಇದನ್ನ ಟರ್ನ್ ಮಿನಿ ಆಗು ಅಂದವ್ವೆ ಆಗು ಮೇಲ್ಲ ಅವತ್ತು ಒಂದು ಹತ್ತು ಮರದಿದ ಒಂಜಿ ಅವು ಎಲ್ಲಿ ಆತ ರೋಡು ಯು ಟರ್ನ್ ಹತ್ತವು ಯು ಟರ್ನ್ ಟರ್ನ್ ಹತ್ತಮೇವು ಯು ಟರ್ನ್ ಹಾ ಇವಾಗ ಯು ಟರ್ನ್ ಅಂತ ನೆನೆ ಬರ್ಸ ಬರೋಡು ನೆನೆ ಅಂದ್ರೆ ಶೋಕು ಅಂದ್ರೆ ಅಲ್ಪನೇ ಸೋಕು ನೆಟ್ ಇರ್ತಲ್ಲ ಬರ್ಸ ಬರೋ ನಿಂತ್ಕೊಡು ಇಲ್ಲಿ ಸೋಕೆ ಆಮೇಲೆ ಗಾಡಿ ಇರ್ತಾನೆ ಪಿಕ್ಚರ್ ಹುಡುಕ್ನೆ ಏಪಲ ಒಂಜಿ ಈ ಪ್ಲೇಸ್ ಬರ್ಪ ಒಂದು ಸುದೆ ಸೂಪರ್ ಉಂಟು ಪ್ಲೇಸ್ ಮಾತ್ರ ಎಂಕ್ಲೆ ಆಕ್ಚುಲಿ ಇನ್ನಿ ಬರ್ತಂದ್ರೆ ಬಣ್ಣ ಅಕ್ವೇರಿಯಂ ಪಾಡ್ರೆ ಕಲ್ಲು ಬೆಚ್ಚಿದೆ ಚಿನ್ನು ಫಸ್ಟ್ ಬರ್ಪಿನಿ ಅದ ಚಿನ್ನು ಚಿನ್ನು ಫಸ್ಟ್ ಬರ್ಪಿನಿ ಇಂಚ ಉಂಡು ಪ್ಲೇಸ್ ಶೋಕುಂಡು ನೀರ್ಲ ಕ್ಲೀನ್ ಉಂಡು ಮಾತ್ರ ನೀರು ಮಸ್ತ್ ಪಣ ಮಸ್ತ್ ಕಮ್ಮಿ ಆತುಂಡು ಮಸ್ತ್ ನೀರು ಕಮ್ಮಿ ಆತುಂಡು ಈಜ ಫುಲ್ ಒಂಜಿ ಇಡೆ ಮುಟ್ಟೆ ಇಪ್ಪೇದ ಅದು ನಮ್ಮ ಆನ್ಸತಿ ಬನ್ನ ಇಡೆ ಮುಟ್ಟೆ ಇತ್ತನು ಅಡೆ ಮುಟ್ಟೆಗೆ ಇತ್ತುಂಡು ಫುಲ್ ಹೋಗ್ಕೊಂದಿಲ್ಲ ಫುಲ್ ರೋಡ್ ಹ್ಯಾಪಿನಿ ಹೋಲ್ತುಂಡಲ್ಲ ಒಂದು ರೋಡ್ ಬಾಡ್ರೆ ಈ ಕಲ್ಲು ಎಡ್ಡತಾ ಗಾಡಿಗೆ ಪಾಡ್ದು ಮಣ್ಣು ಮಾಡ್ರೆ ಆಯ್ತಾ ಗಾಡಿ ದೆಕ್ಕೆರು ಅಂತ ಅದು ಅಂದದ ಮಗ ಗರ್ತೀರ್ ಮಗ ಇಂಚಿ ಬಲ್ಲೆ ಅಲ್ಪ ಒಂದು ಒಂಜಿ ತೆಡ್ಡೆ ಒಂದು ನಾನು ಅಡಿ ಹೋಗ್ನತ್ತ ಈಗ ಸುದ್ದ ನೀರು ಇಂಚ ಮರೆಯಲ್ಲಿ ನಿತ್ತಾರ ಅದು ಕಮ್ಮಿ ಆಗ್ನ ಅಂತೆ ಒಂಜಿ ತೆಡ್ಡೆ ಮಣ್ಣು ಮಣ್ಣು K5 ನಾ ಮುಲ್ಪೆತ್ತನೆ ಎಂಕ್ಲೆಲ್ಲ ಅಲ್ಪ ಉಂಟದ ಬಾಬಾ ವರ್ಚ ಮಗ ಮಸ್ತ್ ಇರ್ತು ಪೋಚಿ ಗಲೀಜು ಮಾತಾಡ್ಕೊಂಡು ನೆಂಚ ಉಂಡು ಮಸ್ತ್ ಕೆಸರುಂಡು ಏತು ಕ್ಲೀನ್ ಇಪ್ಪೇದು ಅಂದಿ ಮೀನ್ ಪೆಜ್ಜರು ಒಂದು ಪ್ಲಾಸ್ಟಿಕ್ ಕವರ್ ಐತಿ ಉಂಡಿಯಾ ಶಿ ಎಂಚ ಇತ್ತಂಡು ಎಂಗ್ರ ಒಂದು 2 year ಬ್ಯಾಕ್ ಬತ್ತಿತ್ತ ಇವತ್ತು ಪ್ಲಾಸ್ಟಿಕ್ ಪಾಡ್ದೇರು ಎಂಚಿ ಬಲೆಗೆ ಐದು ಪೂರಿ ಪಡ್ಬಿಡ್ಲಿ ಈಗ ಮುಟ್ಟೋಚೆ ಗಲೇಜ್ ಮಂತ್ ಆಡ್ತೀರಿ ಏ ಆಯ್ಲ ಕೈ ಕವು ಆಸೆ ನೀರು ದೋಸ ಮನೆ ಪೂಜೆ ಒಂದು ಮನೆ ಸೈಲೆಂಟ್ ಸೌಂಡ್ ತಲೆ ಸಗಂಡದ ಈಗ ಸರಿ ಬುಲ್ಬುಲ್ ಹಾಂ చెప్పు
ಆಕುಲು ಕಲ್ಲು ಬೆಜ್ಜಿನಿ ಎಂಕ್ ದೂರುಂದೆ ಈ ಕಲ್ಲನ್ನು ಬೆಜ್ಜರೆ ಎಂಕ್ಲಾಡೆ ಮುಟ್ಟ ಆನೆಕ್ಕೆ ಪೋಯಿನಿ ನೇನು ಪೆಜ್ಜೆ ಒಂದು ಬತ್ತ ಅಪ್ಪ ಆಯ್ ಮೀನು ಬತ್ತುವೆಗೆ ಪಾಪ ಆಯ್ ಮೀನು ಬತ್ತು ಕುಲ್ಲ ಕಪ್ಪು ಕಪ್ಪ ದಿಪ್ಪಿ ಈ ಧೂಳುಗು ಧೂಳು ಮುರ್ಕು ದಿಪ್ಪಿ ಅತ್ತ ಬಾಬಾ ಅಲ್ಪನಿ ಕಲ್ಲು ಪಾಡ್ದು ಸೂಪ್ ಹತ್ತದು ಫ್ರೈ ಮನ್ಪು ಧೂಳು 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 ಹಾಂ ಮುಲ್ಪ ಬಾಬಾ ದಾದ ಮನ್ಪೇ ತೂಕಂದು ಅಂಬವತ್ತಿ ಬಿಡಿ ಬಿಡಿ ಮೀನಿತ್ತು ನಂದು ಅಲ್ಪ ದಿಯೋಡು ಕಾಡ್ದ ಶೇ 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 ಎಂಗಳು ಕಾರ್ನ ಕಂತ ಸ್ವಲ್ಪ ದೀಪುನಿ ಕಲ್ಲಣ ಕಾರ್ದಾಡಿಟ್ಟು ಏನ ಬಾಳೆ ಬುಲಿಪುನು ಜರ್ನಿದ ಎಂಗ್ಲ ಜರ್ನಿದ ಬ್ಲಾಗ್ ಆದಿಪ್ಪುಂಡು ಮಸ್ತ್ ಉದ್ದ ಕೊನೆ ತಿಂಗಳು ವಿಡಿಯೋನೇ ಮಲ್ತದೆ ಚೂರು ಮಲ್ತದ ಓಕೆ ಇಷ್ಟ ಆದಿತ್ತು ನಾನು ಲೈಕ್ ಕೊರ್ಲೆ ಅಂಚಿನ ಸಬ್ಸ್ಕ್ರೈಬ್ ಆಗಲಿ ಓಕೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ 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 ನಮ್ಮನ ಬಾಯ್ ಮಾತ್ರ ಆರು ಕೋಪಡುಳ್ಳೇರು ಅಮ್ಮ ಬಾಯ್ ಬನ್ನಿ ಬಾಯ್ ಒಂಜಿ ಸೂರ್ಯ ಅಂತ ಎಪ್ಪುಗ ಎದುರು ಬತ್ತೇರು ಆಯ್ದು ಫೇಮಸ್ ಹೋಟೆಲ್ ಉಂಟು ಹೂವಿಯ ಬಜಗೋಲಿ ಫೇಮಸ್ ಹೋಟೆಲ್ ಎಂಗಳು ಸಣ್ಣ ಸಣ್ಣ ಸೂರ್ಯ ಒಂದು ಬೋಡಿ ಒಂದು ವೀಡೆ ಹೋಟೆಲ್ ಮಯೂರ ಹೋಟೆಲ್ ಮಯೂರಿ ಒಂಜಿ ಹೋಟೆಲ್ ಬತ್ತು ಫುಲ್ದ ಸೀನಿಯರನ್ ಅಯ್ಯ ಮುಸಂಟೆ ಹೋಟೆಲ್ ಆಯ್ನೆ ನಿಪ್ಪಸತ್ತು ಅಮ್ಮು ಮತ್ತೆ ಅದೇ ಆರಾಮು ನೇರ ವೈ ಬಾಬಾ ದೋಸೆ ಬಡಿ ದೋಸೆ ಬಡಿ ಗೋಡಿ ದೋಸೆ ದೋಸೆ ಬೋಡೆ ಸ್ಟೈಲ್ ಅದು ಕಲ್ಕೋಲ್ ಇಡೀ ಕೌಂಟ್ರಾಸಿ ಅದು ನಾನು ಜೇತುದಿಲ್ಲ ಕೊಲ್ಲೆ ಜೇತದ ಜಿಚೂರ್ಲ ಸುಸ್ತಾಂಡು ಹಿರೇ ಬತ್ತಿ ಕಾರ್ಕಳ ಬತ್ತಿ ಡ್ರೈ ಮಲ್ತನಾಗಲಿ ಇರೋ ಸುಸ್ತಾನೆ ಡ್ರೈ ಮಲ್ತನೇ ಹೆಂಗೆ ಸುಸ್ತಾದ ಚಾಲೆ ಸುಸ್ತಾ ಸತ್ಯ ಹೆಂಗೆ ಸುಸ್ತಾದ ಯಾವ ಮನೆ ಪತೊಂದು ಸುಸ್ತಾಯಿ ಬಿಟ್ಟೇನು ಒಂಜಿ ಹೋಟೆಲ್ ಮುರಣಿಂಜಿ ಹೋಟೆಲ್ ಹೋತಾ ಅಯ್ಯೋ ಕತ್ತಲೆ ದಾಲೆಜ್ಜ ವಾಯ್ಸ್ಗೇನ ನಿನ್ನ ಪುಲಿತ ಸಾರ್ಲ ಸೀನಿಯರ್ ಬರ್ತೇವೆ ಇನಿ ಅಯೋಧ್ಯೆ ಹೋಟೆಲ್ ಪುದಾರ್ ಅದ ಅಂತೂ ದಾದ ಇಂಟರ್ನ್ಯಾಷನಲ್ ಹೋಟೆಲ್ಗೆ ಅವ ಹುಡುಕಿದೆ ಅಲ್ಲ ಕನ್ಫ್ಯೂಸ್ ಆಗಿ ಏನ ಮಗ ಓಲ್ಡ್ ಹೋಟೆಲ್ ಬಣ್ಣ ಹಿಂದಿದಾಗಲಿ ನೀವು ಯಾವ ಕಷ್ಟ ಮಗ ಒಡ್ಡೆ ಮಾಡಲ್ಲ ಹಿಂದೆ ಆವನ್ನ ಚೆನ್ನಾಗಿ ಹೊರ ಪಂಡು ಕೋಪದ ಮುಸುಂಡುತ್ತದೆ ಅಕ್ಕಲ್ಲ ಕಾರ್ದ ತಿರ್ತದ ಅದ ಓಲ್ಡ್ ದೊಂಕುನಿ ಎಂಗಳು ಕಾರೆಲ್ಲ ದಚ್ಕೋ ಎಂಗಳು ಕೌಲ ಬಿಡ್ಪುಜ ಎಂಗಳು ಕಾರ್ನ ಅಮ್ಮೆ ಮಗನ ತಂದೆ ಮತ್ತೆ ಮಗನ ಜಗಳ ಹೋಟೆಲಲ್ಲಿ ಬ್ರೇಕಿಂಗ್ ನ್ಯೂಸ್ ತಂದೆ ಮತ್ತೆ ಮಗ ಕರ್ನಾಟಕ ಖುಷಿ ಖುಷಿ ಹೋಟ್ಲಲ್ಲಿ ಜಗಳ ಮಾಡ್ತಿದ್ದಾರೆ ಚಿನ್ನಮ್ಮ
ಅಮ್ಮೇಲೆ ಗೊಬ್ಬವನಿ ಮಗಲ್ ಗೊಬ್ಬುನಿ ಮೂರು ಅಲ್ಲೇ ಬೆಂಚ ಉಂಡು ಹೋಟೆಲ್ ಶೋಕ್ ಉಂಟು ಎಡ್ ಜ್ಯೂಸ್ ಸೆಂಟರ್ ಶೋಕ್ ಉಂಟು ಅಂದಪ್ಪ ನನ್ನ ಕೂಡ ಒಂಜಿ ಜಾತದ ಹೋಗಿ ಆರ್ಡರ್ ಮಾಡಿ ಕ್ಯಾನ್ಸಲ್ ಬಂದ್